ಹಾಯ್ ಮತ್ತಿರಿಕ್ಲ ಹಾಯ್ ಪಂದಿ ಇಂಟು ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಅಂಚನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚಂಜಿ ಲೈಕ್ಲ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ಲ ಮಲ್ಪ್ಲೆ ಇನಿ ಯಾನು ಉಂಡತೆ ಒಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ತೊಂದುಲ್ಲೆ ದಾದೆ ಪಂಡ ಗೋಬಿ ಮಂಚೂರಿ ಒಂಚೂರು ಚೇಂಜಸ್ ಇಪ್ಪಾಡು ಪಂದೆ ಗೋಬಿ ಮಂಚೂರಿ ಮಲ್ತೊಂದುಲ್ಲೆ ಏನು ಸಂತೆಗೆ ಪೋದಿತ್ತೆ ಅದಾಗ ಇಂಕ್ ಫ್ಲವರ್ ತಿಕ್ಕೊಂಡು ಐಕ್ ಎಣ್ಣೆ ಒಂದಿನ ಪತ್ತಂಬರ್ಕ ಒಂಜಿ ಗೋಬಿ ಮಂಚೂರಿದ ರೆಸಿಪಿ ಮಲ್ಪುಗ ಪಂದ್ ಇನಿ ಗೋಬಿ ಮಂಚೂರಿ ಮಲ್ತೊಂದುಲ್ಲೆ ಕಣ್ಣು ದಾದನ ಬೇನೆ ಒಂದುಂಡು ಗೋಬಿ ಮಂಚೂರಿದ ರೆಸಿಪಿನಿ ಎಂಚ ಮಲ್ಪುನು ಪಂದ್ ನಿಕುಲೊಟ್ಟು ವಿಡಿಯೋ ಶೇರ್ ಮಲ್ಪೆ ವಿಡಿಯೋನ ಕಂಟಿನ್ಯೂ ತುಲೆ ಇತ್ತೇನು ಒಂಜಿ ಫ್ಲವರ್ಗೆ ತೊಂದೆ ಆ ಫ್ಲವರ್ಡ್ ಉಂಡತೆ ಅರ್ಧ ದತ್ ಕಟ್ ಮಲ್ಪೆ ಒಂಜಿ ಪಿಜಿನ್ ಬಲ್ತೊಂದುಂಡು ಮರ್ಲು ಪಿಜಿನ್ ಬರ್ನ್ ಬದುಲೆ ಅವು ಚುಚ್ಚುನ ಅತ್ತವು ಇತ್ತೆ ಅರ್ಧ ದತ್ತಿಗೆ ತೊನ್ವೆ ನೆಕ್ ಗೋಬಿಲ ಪನ್ಪೆರ್ ಬೊಕ್ಕ ಒಂದು ಫೂಲ್ ಗೋಬಿ ಪನ್ಪಾತಿ ನಮ್ಮ ತುಲೆ ಅರ್ಧ ಮಲ್ತೇನೆ ಅರ್ಧ ಮುಲ್ಪೊಂಡು ಅರ್ಧದ ಇನಿ ಗೋಬಿ ಮಂಚೂರಿ ಮಲ್ಪರೆಗ್ ಕಟ್ ಮಲ್ಪೆ ಪೀಸ್ ಮಲ್ತೆ ತುಲೆ ಇತ್ತಿತ್ತು ಮಲ್ಲ ಪೀಸನ್ನು ಮಲ್ತೆ ಇದು ಒಂದಕ್ಕೆ ಒಂತೆ ನೀರು ದೀಪೇನು ಬೆಚ್ಚ ಹದ ಬೆಚ್ಚ ಒಂದು ಬನ್ನಾಗ ಚೂರು ಮಂಜುಲ್ದ ಪುಡಿ ಪಾಡ್ದು ಒಂದಿನ ಐಟ್ ಪಾಡ್ದು ಒಂಜಿ 5 ನಿಮಿಷ ಬುಡ್ದು ಅರ್ಧ ದೀತೆತನ್ವೆ ಇಂಚ ನಮ್ಮ ತೂಪುಡು ನೀರು ಚೂರು ಬೆಚ್ಚ ಮಲ್ತು ಮಂಜುಲ್ ಪೂರ ಪಾಡ್ದು ದಾಯ್ಪಂಡ ಆ ಫ್ಲವರ್ಡ್ ಉಂಡತಿ ದಲ ಪುರಿ ಈನಾಂಡಲ ಕ್ರಿಮಿ ಇತ್ತುಂಡ ಸೈಯಡ್ ಪಂದು ಒಂಜಿ ಚೂರು ಪೊರ್ತು ನಮ್ಮ ಐಟ್ ಬುಡಿ ಅಂದಂಡ ಉಪ್ಪುಲ ಪಾಡೊಲಿ ಏನು ಉಪ್ಪು ಬೊಕ್ಕ ಪಾಡವೆ ಪಂದು ಪಾಡ್ದಿಚ್ಚಿ ಬುಡಿ ಅಂದಂಡ ಉಪ್ಪುರ ಮಿತ್ತು ಬರ್ಪುಂಡು ಚೈತೆ ಅರ್ಥದ ದೆತ್ತೊಂದೆದಿಲೆ ನೀರ್ದ ಪಸೆ ಪೂರ ಪೋಡು ಒಂಜಿ ಬೌಲುಗ್ ಪಾಡುಂಡೆ ಅಂದಿನ ಇತ್ತನ್ನಿಕ್ ಒಂಜಿ 2 ಸ್ಪೂನ್ ದಾತ್ ಕಾರ್ನ್ಫ್ಲವರ್ ಪಾಡ್ವೆ ಕೊಂಜಿ 4 ಸ್ಪೂನ್ ದಾತ್ ಮೈದಾ ಹಿಟ್ಟು ಪಾಡೊಂದುಲ್ಲೇನು ಏನು ಹಿಟ್ಟನ್ನು ಡ್ರೈ ಆದಿ ಪಾಡುವೆ ದೇಕೊಂಡು ಐಟ್ ಮಿಕ್ಸ್ ಮಲ್ತು ಬೊಕ್ಕ ಈತ್ ನೀರು ಹದ ಬೋಡು ಪಂದು ತೂತ್ ಪಾಡೋಡು ಇತ್ತೆ ಮುಂಚಿದ ಪುಡಿ ಒಂದೊಂಚೂರು ಖಾರ ಉಂಡು ಬೊಕ್ಕ ಉಪ್ಪು ರುಚಿಗೆ ಬೋಡ ಏನದು ಉಪ್ಪು ಇತ್ತೆ ಅನ್ನುಡತ್ತೆ ಚೂರು ಚೂರು ಕೈಟೆ ಪಸೆ ನೀರ್ದ ಪಾಡ್ದು ಮಿಕ್ಸ್ ಮಲ್ಪುನು ಮಸ್ತ್ ನೀರು ಆವರೆ ಬಲ್ಲಿ ಒಂದೊಂತೆ ಕೋಟಿಂಗ್ ಸರಿ ಪತ್ತೊಡತಿ ಅಂಚ ಈ ಹದಕ್ಕೆ ಮಲ್ತದ್ದೀಯ ಯಾನ ಇಂಚಿಡೆ ಎಣ್ಣೆ ಬೆಚ್ಚೋಗ್ಲ ದೀತೆ ಎಣ್ಣೆ ಒಂತೆ ಲಾಯ್ಕಡು ಬೆಚ್ಚ ಆವೋಡು ಬೆಚ್ಚ ಹಾಕಿನ ಒಂದೊಂಜೊಂಜೊಂಜಾತು ಪಾಡ್ವೇನು ಒಂದು ಇಂಚನೆ ಫ್ರೈ ಮಲ್ತು ತಿನ್ರಗ್ಲ ಮಸ್ತ್ ಶೋಕ್ ಹಾಪುಂಡು ಮಂಚೂರಿ ಮಲ್ಪೊಡೆ ಪಂದೆಚ್ಚಿ ಇಂಚನೆ ಎಣ್ಣೆಡ್ ಫ್ರೈ ಮಲ್ತದ್ಲ ತಿನ್ರೆ ಹಾಪುಂಡು ಬೊಕ್ಕ ಮಂಚೂರಿ ಮಲ್ತಂಡ ಬೊಕ್ಕಲ ಟೇಸ್ಟಿ ಭಾರಿ ಶೋಕ್ ಹಾಪುಂಡು ಒಂದು ಸೈಡ್ ಕಾಯ್ದಾಯಿ ಬೊಕ್ಕ ಕೂಡ ಒಂದು ಸೈಡ್ ಟರ್ನ್ ಮಲ್ತು ಪಾಡ್ಗ ಪೂರ ಒಂದೊಂತೆ ಬಾಯಿಗೆ ರುಚಿ ಆಯ್ನಂಚಿತ್ತಿನ ಏನಿತ ರೆಸಿಪಿ ಬೊಕ್ಕ ಮಾತ್ರೆಗ್ಲ ಇಷ್ಟ ಹಾಪುಂಡು ಯಾನ್ ನಿಕ್ ತುಲೆದಲ್ಲ ಫುಡ್ ಕಲರ್ ಪಾಡ್ದಿಚ್ಚಿ ಇಂಚದ ಕಲ್ಲರ್ ಆತೊಂಚಿ ನಿಕ್ಲೆಗ್ ಕೆಂಪು ಕೆಂಪು ತೋಚುಜಿ ಗೋಬಿ ಏಪಲ ನಮ್ಮ ಪಿದೇಟ್ ಪೂರ ತಿನ್ನಗ ಐಕ್ ಕಲರ್ ಜಾತ್ ಪಾಡ್ದು ಕೆಂಪು ಕೆಂಪು ತೋಚುನತೆ ಅಂಚೆಜಿ ನಮ್ಮನ ಹೋಮ್ ಮೇಡ್ ಪಂಡ ನಮ್ಮನೆ ತಿನ್ಪಿನತೆ ಐಕೋಸ್ಕರ ನಮ್ಮ ಹೆಲ್ದಿ ಅದು ಮಲ್ಪುವ ಓಲ ಮಲ್ಪನಾಗ ಶೋಕ್ ಅದು ಮಲ್ದಿಪ್ಪತ್ತುಲೆ ಇತ್ತೆ ಕಾಯ್ದುಂಡು ಒಂಚೂರು ಪ್ಲೇಟಿಗೆ ದಿಪ್ಪುವೇನು ನೇನು ನಮ್ಮ ಪಿದೈ ಪೋದು ತಿನ್ನಗ ಅಗುಲೆಂಚ ಮಲ್ದಿಪ್ಪರು ಗೊತ್ತಿಪ್ಪುಜೆ ನಮಕ್ಕೆ ಬಂದು ಮಲ್ತಂದಣ ನಮ್ಮ ಲೈಕ್ ಅದು ಹೈಜೀನ್ ಅದು ಬೊಕ್ಕ ಟೇಸ್ಟ್ರ ತುಪ್ಪ ಬೊಕ್ಕ ಕಲರ್ ಪೂರ ಜಾಸ್ತಿ ಅದು ಯೂಸ್ ಮಲ್ಪುಜ ನಮ್ಮ ಏನು ಪಂಡ ಅರ್ಧ ಪೀಸ್ದೆ ತೊಂದೈತೆ ಅಂಚ ಜಾಸ್ತಿ ನೆಟ್ಟೆ ಹಾಪುಜಿ ಒಂಜಿ ಸರಿ ಫ್ರೈ ಮಲ್ತೈತೆ ಇತ್ತೆ ನೆಕ್ಸ್ಟ್ ಕೂಡೊಂದು ಸರ್ತಿ ಪಾಡ್ವೇನೆ ಅವು ಎಣ್ಣೆಗೆ ಒಂದುಲ ಕಾಯೊಂದು ಬರ್ತೇನೆ ಒಂದಿನ ಟರ್ನ್ ಮಲ್ತು ಪಾಡ್ಗ ಫ್ಲೇಮ್ ಅಂತ ಮೀಡಿಯಮ್ ಸ್ಲೋ ಫ್ಲೇಮ್ ತೀತು ಫ್ರೈ ಮಲ್ಪೊಡು ಒಂದುಲ ಫ್ರೈ ಆತಂಡು ಅವೇ ಪ್ಲೇಟ್ ತಿಪ್ಪುವೇನು ಮತ್ತು ಮಂಚೂರಿಯನ್ಗೆ ರೆಡಿ ಮಲ್ಪುಗ ಒಂದು ರೆಡಿ ಆಂಡತೆ ಎಣ್ಣೆ ಫ್ರೈ ಮಲ್ತಿನ ಎಣ್ಣೆನೇ ಯೂಸ್ ಮಲ್ತೊಂದುಲ್ಲೆ ಆಯ್ಕೇನ ವೆಜಿಟೇಬಲ್ ಬೋರ್ಡ್ ಅವೇನು ಕಟ್ ಮಲ್ತದ್ದೀತೆ ಇತ್ತೆ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿನ ಫಸ್ಟ್ ಪಾಡುವೆ ಅನ್ನಿಕ್ಕ ಒಂಚೂರು ಫ್ರೈ ಬನ್ನಕ ಕ್ಯಾಪ್ಸಿಕಮ್ ಬೊಕ್ಕ ನೀರುಳ್ಳಿ ಕಟ್ ಮಲ್ತಿತ್ತೈತೆ ಅವೇನು ಪಾಡುವೆನು ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಇಂಚ ಎಣ್ಣೆಡ್ ಫ್ರೈ ಹಾಪುಂಡತೆ ಕಮ್ಮೆನ ಶೋಕ್ ಬರ್ಪುಂಡು ಟೇಸ್ಟ್ಲ ಲಾಯ್ಕ್ ಹಾಪುಂಡು ತಿನ್ರಿ ತಿಕ್ಕನಗ
ಒಂದು ಜಾಸ್ತಿ ಬಾಡದು ಬೀಪದ್ ಬಿಟ್ರೆ ಇಚ್ಚಿದಲ್ಲ ಗೊತ್ತುನತೆ ನಿಕ್ಲೆಗ್ ಮಸ್ತ್ ಜನ ಗೋಬಿ ಮಂಚೂರಿ ತಿನ್ನಂದಿನ ಜನ ಕಮ್ಮಿ ಇಪ್ಪೇರು ಮಸ್ತ್ ಶೋಕ್ ಆಪುಂಡು ಟೇಸ್ಟ್ ಮಾತ್ರ ಲಾಯ್ಕ್ ಆಪುಂಡು ತಿನ್ರೆಗ್ ಸೋಯಾ ಸಾಸ್ ಪಾಡುಂಡು ಒಂಜಿ ಅರ್ಧ ಸ್ಪೂನ್ದಾತ್ ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡುಂಡೆ ಒಂಜಿ ಸ್ಪೂನು ಏನಡ ರೆಡ್ ಚಿಲ್ಲಿ ಸಾಸ್ ಉಂಡತೆ ಅವು ಇತ್ತಿಜಿ ಐತ ಬದಲಿಗೆ ಯಾನು ಇತ್ತಂಡು ಅವೇನೇ ಪಾಡ್ಲೆ ಐತ ಬದಲಿಗೆ ಯಾನು ಶೇಜ್ವಾನ್ ಸಾಸ್ ಪಾಡಿ ಅವಳು ಒಂಚೂರು ಚೇಂಜ್ ಪಕ್ಕನೆಕ್ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದಿಪ್ಪದು ಒಂದು ಶೋಕ್ ಹಾಪುಂಡು ಮಾತ್ರ ಖಾರ ಖಾರ ಅದು ಲಾಯ್ಕ್ ಹಾಪುಂಡು ತಿನ್ರೆಗ್ ಬಕ್ಕ ಇಂಚಿನ ಟೊಮೆಟೊ ಕೆಚಪ್ಲ ಪಾಡ್ವತ್ತೆ ಅಂಚದು ಖಾರೆಲ್ಲ ಇಪ್ಪುಂಡು ಪುಳಿ ತೀಪೆಲ್ಲ ಇಪ್ಪುಂಡು ಟೇಸ್ಟ್ ಶೋಕ್ ಹಾಪುಂಡು ನಿಕ್ಕಲು ಇಂದು ಟ್ರೈ ಮಲ್ತು ತೂಲೆ ಬೋಡಂಡ ವರ ಶೇಜ್ವಾನ್ ಸಾಸ್ ಪಾಡ್ದಿಲ್ಲ ರೆಡ್ ಚಿಲ್ಲಿ ಸಾಸ್ ಇಜ್ಜಿ ಪಂದ್ಯ ನಾವೇನು ಪಾಡೊನ್ನಿ ನಿಕ್ಕಲು ಇತ್ತಂಡು ದಂಡವೇನು ಪಾಡ್ಲಿ ಇತ್ತ 1 ಟೀ ಸ್ಪೂನ್ ಕಾರ್ನ್ಫ್ಲವರ್ಗೆ ನೀರು ಪಾಡ್ದು ಮಿಕ್ಸ್ ಮಲ್ತಿದ್ದಿತ್ತತೆ ಅವೇನು ಪಾಡ್ಯಾನು ಇನ್ನು ಸರಿಟ್ಟು ಮಿಕ್ಸ್ ಮಲ್ಪುಗ ಇತ್ತೆ ಟೊಮೆಟೊ ಕೆಚಪ್ ಪಾಡೊಂದುಲ್ಲೇನು ಅವೆನ್ನ ಬಾಟಲ್ ಇತ್ತಿನ ಕೆಚಪ್ಪು ಪಕ್ಕ ಬತ್ತಿಚಿ ಒಂಜಿ 2 ಇಂಚಿನ 3 ಸ್ಪೂನ್ ದಾತ್ ಪಾಡ್ಲೆ ನಿಕ್ಕಲು ಖಾರ ಹೆಚ್ಚಾಪುಂಡತೆ ಅನ್ ಶೇಜ್ವಾನ್ ಸಾಸ್ ಪಾಡ್ದೈತೆ ಐಕೋಸ್ಕರ ಯಾನು ಆತ್ ಪಾಡೊಂಡೆ ಒಂದು ಸರಿ ಒಂಜಿ ಕುದಿ ಬರಡು ಕುದಿ ಬತ್ತುಂಟುಲೆ ಶೋಕಾಜೆ ಲೈಕ್ ಕುದಿ ಬತ್ತಿನಿಕ್ ಫ್ರೈ ಮಲ್ತಿತ್ತೈತೆ ಯಾನು ಗೋಬಿ ಅವೇನು ಪಾಡೊಂದುಲ್ಲೆ ಪಾಡ್ದಕ್ಕಿನ ಸರಿ ವರ ಮಿಕ್ಸ್ ಮಲ್ಪುಗ ಮಸ್ತ್ ಈಸಿ ರೆಸಿಪಿ ಗೋಬಿ ಮಂಚೂರಿ ಮಲ್ಪರದಾಲ ಬಂಗಾಯ್ಚೆ ವಸ್ತು ಬೋಡ ಆತು ಐಕ್ ಬೋಡಿತ್ತಿನ ವಸ್ತು ಇತ್ತಂದು ದಂಡ ಮಲ್ಪರ ಸುಲಭ ಆಪುಂಡು ಐತೆ ಮಸ್ತ್ ಶೋಕ್ ಆದ್ ಕಮ್ಮೆನೆ ಬಾರಿ ಶೋಕ್ ಬರೊಂದುಂಡು ಲಾಯ್ಕ್ ಆದ್ ಆತುಂಡು ರೆಡಿ ಆತಂತುಲಿ ಒಂದು ಚೂರು ಗ್ರೇವಿ ಟೈಪ್ ಇತ್ತಿನ ಅವು ಡ್ರೈ ಆಪುಂಡು ಹೋಯ್ತುಂದು ಲಾಸ್ಟ್ ಪ್ಲೇಟಿಗೆ ಪಾಡ್ನ ತುಲಿ ಅವು ಏತ್ ಶೋಕ್ ತೋಜುಂಡು ಬಂದು ಗ್ಯಾಸ್ ಆಫ್ ಮಲ್ದೆ ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ ನೀಕ್ ಸ್ಪ್ರಿಂಗ್ ಆನಿಯನ್ ಪಾಡೊಲಿ ನಿಕ್ಲು ನಾವು ಇತ್ತು ಜೈಕೆ ಕೊತ್ತಂಬರಿ ಸೊಪ್ಪು ರೆಡ್ಡೆಡ್ ಒಂಚು ಆಪ್ಷನಲ್ ಉಂಡು ಅಂಚ ಗೋಬಿ ಮಂಚೂರಿ ರೆಡಿ ಆತುಂಡು ನಿಗುಲು ಇಂಚ ಟ್ರೈ ಮಲ್ಪಲೆ ಬೊಕ ನಿಕಲ್ ಎಂಚಾಂಡ್ ಪಂದ್ ಎಂಕ್ ಕಮೆಂಟೆಡ್ ಪನ್ಲೆ ಸೊ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮತ್ತೆ ಪೊಡ್ಚೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುರ್ಲರಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ಪನ್ನದು ಇನ್ನಿತ ವಿಡಿಯೋನ ನೀಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.